ಮಾತಕ್ಲೆಲ್ಲ ನಮಸ್ಕಾರ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ವ್ಲಾಗ್ ವಿತ್ ದೀಕ್ಷಿತಾ. ಮಾತಕ್ಕೆಲ್ಲ ರಿಕ್ವೆಸ್ಟ್ ತಮ್ಮಿತ್ತು ಫೈನಲಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡಿದೆ. ಅವಳ ವ್ಲಾಗ್ಸ್ ಇಟ್ಕೊಂಡ ಯಾನ್ ಫುಡ್ ಟ್ರೈ ಮಲ್ಪುನ ಆವಡು ಅತ್ತು ಪಿದ ದೂರ ಪೋಪಿನ ಆವಡು. ಸೊ ಅವೇನು ಈ ಚಾನಲ್ ಯಾನ್ ಅಪ್ಲೋಡ್ ಮಲ್ಪೆ. ಇನಿ ದಾದ ಪಂಡ ಯಾನು ಕುಡ್ಲಾರ್ದು ಬ್ಯಾಂಗ್ಳೂರಿಗೆ ಬೈದೆ. ಆ್ಯಕ್ಚುಲಿ ನಾನು ಕುಡ್ಲಾರ್ದು ಬನ್ನಾಗನೇ ವ್ಲಾಗ್ ಮಲ್ಪೋಡು ಅಂತ ಬಂದದ್ದು ಎನ್ನಿನಿ. ಬಟ್ ಅಲ್ಪ ಏನು ಎದುರುದಿಲ್ಲ ಅದೊಂದು ಸಣ್ಣ ಒಳ್ಳೆರು ಆರೆ ದಾದ ಪಂಡ ಯಾನು ಏಪಲ್ ಅಂಚೇನೆ ರೀಲ್ಸ್ ಮಲ್ಪನಾಗಲ್ಲ ಅಂಚೇನೆ ಅದೊಂದು ಈ ರೀಲ್ಸ್ ಮಲ್ಪನ ಅವಳ ತೂಪೆ ಹೆಂಗೆ ಕುಪ್ಪರ ಖುಷಿ ಆಪಣ. ಸೊ ಯಾನು ವ್ಲಾಗ್ ಮಲ್ಪರ ಪಿದ್ದಡ್ನಾಗನೆ 60 ತೊಗೊಂಡೇರು ಪಣೆ ಯಾನಾರಡೆ ಬಂದಿತ್ತೆ ನಾನು ಚೂರಡೆ ಮುಟ್ಟ ಬುಡ್ಲೆ ಬಸ್ ಸ್ಟ್ಯಾಂಡ್ ಮುಟ್ಟಾನು. ಸೊ 60 ತೊಗೊಂಡಿರು ಅಲ್ಪ ವ್ಲಾಗ್ ಮಲ್ಪನು ಆರ್ಲೊಲ್ಲೇರು ಪೊಪ್ಪಲೊಲ್ಲೇರು ಸರಿ ಅದೇ ನಾನು ಲೈಕ್ ಅಕ್ಕುಲು ಹೆಂಗೆ ಮಂಗ ಮಲ್ಪೇರು ನಂಗೆ ಗೊತ್ತಿರ್ತೇನೆ ಅಂಚ ಅಲ್ಪ ಆಯ್ತು. ಸೊ ಬ್ಯಾಂಗ್ಳೂರಿಗೆ ಬತ್ತಿದ್ದು ಮುಲ್ಪ ವ್ಲಾಗ್ ಮಲ್ತೊಂದಿಲ್ಲ ಮುಲ್ಪ ದಾದಿಕ್ಕೆ ಬೈದಿನಿ ಪಂದು ಯಾನಿಕ್ಲೆಗ್ ನೆಕ್ಸ್ಟ್ ಲೈಕ್ ವೀಡಿಯೋಸ್ ತೋಜಾವು ಪೋಪ ಮಾತಾಕುಲ್ ಮಸ್ತ್ ಚೆನ್ನಾಗಿ ಏನು ತಿತ್ತೇರು ಅಮ್ಮನೊಟ್ಟು ದಯ ವೀಡಿಯೋ ಮಲ್ಪು ಜಾ ಬಂದಿದ್ದು. ಸೊ ಇನ್ನು ನನ್ನ ಅಮ್ಮ ಒಲ್ಲೇರೆ ನೊಟ್ಟಿಗೂ ಹೆಂಗೆ ಕೂಡ ಅಡ್ಸನ ಪೋಂದಿಲ್ಲ ಒಂಚ ಕಡೆಗೆ ದೂರನ ಅಮ್ಮ ಇತ್ತೆ ಎನ್ನೊಟ್ಟಿಗೆ ನಮ್ಮ ಒಲ್ಲೇರು ಮಾತಾಡ್ಲಿ ಹಾಯ್ ಪನ್ಲಮ್ಮ ಹಾಯ್. ನಾವು ಎಲ್ಲಿಗೆ ಹೋಗೋದು ಗೊತ್ತಿಲ್ಲ ಹೇಳಲಿಕ್ಕಿಲ್ಲ ಸಸ್ಪೆನ್ಸ್ ಸರ್ಪ್ರೈಸ್ ಮಾತಾ ಮಿಕ್ಸ್ ಎಗುಲ್ ಪೋಂದು ನಿಕ್ಲೆಗೆ ಗೊತ್ತಪ್ಪ ವೀಡಿಯೋ ನಿಂಚನೆ ತೂಂಪೋಲೆ ಸರಿನಾ. ಬ್ಯಾಂಗ್ಳೂರ್ ಪನ್ನಿಬಾಕ ನಿಕ್ಲೆ ನೆನಪಾಪಿನ ಗೌರ್ಮೆಂಟ್ ಬಸ್ ಟ್ರಾಫಿಕ್. ಸೊ ಯಾನ್ಲ ನಮ್ಮಲ ಒಂಜಿ ಏಪಾಡ್ದು ಬಸ್ ಇಟ್ಟು ಕುಲ್ದ ಅವಲ ಹೆಂಗಲ್ಲ ಇಲ್ಲಾರ್ದು ಒಂಜಿ ಕೊಡಿ ಬರೋಡು ಅಲ್ತಿರ್ದು ಪಿರೊಂಜಿ ಕೋಡಿ. ಸೊ ಇಂಚನೆ ಬಸ್ ಇಟ್ಟು ಕುಲ್ದು ಪೋವೊಂದಿಪ್ಪನಾಗ ಟ್ರಾಫಿಕ್ ಬೊಕ್ಕ ಟ್ರಾಫಿಕ್ಗೆ ಬನ್ನೋಡ ಅವು ಒಂಜಿ ಆತು ಪೊರ್ತು ಕಾಪೋಡ ಪುಣೆಂಕಲ್. ತೂ ಎಂಕಲ್ ಬನ್ಶಂಕರಿಗೆ ರೀಚ್ ಆಯ. ಸೊ ಯಾನ್ ದಾಲ ತಿಂದಿತ್ತಜಿ ಅವತ್ತಂದೆ ಮುಲ್ಪ ಗೊತ್ತುಂಡತ ನಮ್ಮ ಬ್ಯಾಂಗ್ಳೂರ್ ಆಲ್ಮೋಸ್ಟ್ ಮಾತಾ ಹೋಟೆಲ್ಸ್ ಇಡ್ಲ ಸೆಲ್ಫ್ ಸರ್ವಿಸ್ ಇಪ್ಪುನೇಡ್ದ ಹತ್ರ ಯಾನ್ ಒಂಜಿ ಫುಡ್ ದೆತೊಂಡೆ ಅಮ್ಮ ಒಂಜಿ ಫುಡ್ ದೆತೊ ಎಂಕುಲ್ ತಿನ್ರೆ ಕುಲ್ಯ ಮಾತಾ ತಿಂಡಿ ಆದು ಎಂಕುಲು ಬನ್ಶಂಕರ್ ಹಿಡ್ದು ಸರ್ಜಾಪುರ ಸರ್ಕಲ್ ದಲ್ಪ ತಿಕ್ಕಿಂದೆ ಅಪ್ಪಣ ಎಂಕ್ಲೆ ಡೈರೆಕ್ಟ್ ಸರ್ಜಾಪುರಕ್ಕೆ ಬಸ್ ತಿಕ್ಕಿಜಿ. ಸೊ ಅಲ್ತಿಡ್ದು ಪಿರೊಂಜಿ ಬಸ್ಸಕ್ಕೆ ಮತ್ತಾರ್ದು ಅಲ್ತಿಡ್ದು ಪಿದಾಡಿಯ ಎಂಕುಲ್. ಅಂದು ಮಾತ ಬಸ್ತ ಜರ್ನಿ ಆದ ಎಂಕುಲ್ ಕಾಲೇಜಿಗೆ ಪೋರೆಗೆ ಅಲ್ಪಡ್ದು ರಿಕ್ಷಾ ಮಲ್ತೊಂಬತ್ತ ಸರ್ಜಾಪುರ ಸ್ಟೇಷನ್. ಎಂಕುಲು 2 ಜನ ಅವೇನೇ ಪಾತಂದುಲ್ಲ ಪಣ ಏತ್ ಪೊರ್ತುಡ್ದು ಎಂಕುಲ್ ಬಸ್ ಇಟ್ಟು ಕುಲ್ದು ಬತ್ತ ಅನ್ಪಂದದು ಆರ್ಲ ಅವೇನೇ ಪಾನೊಂದುಲ್ಲೇರಿ ಮಸ್ತ್ ಪೊರ್ತುಡ್ ಕುಲ್ದಿತ್ತ ಅನ್ಪಂದದು. ಅಂತೂ ಇಂತೂ ಎಂಕುಲು 2 ಜನ ಒಂಜಿ 1 ಗಂಟೆ ಕುಲ್ದ ಬಂತಿನ ಬಂಗ ತುಂಡ ಫೈನಲಿ ರೀಚ್ ಆಯ ಕಾಲೇಜಿಗೆ. ಬಂಗ ಎರೆಗ್ ಬೋಡು 1 ಗಂಟೆ ಕುಲ್ದ ಇತ್ತೇತು 12 ಗಂಟೆ ರೀಚ್ ಆಯ. ಹೋಗ್ಲಿಕ್ಕೆ ಕುಡ್ಲಾರ್ದು ಬತ್ತದು ಮುಳುದೋದ ಕುಡ್ಲಾರ್ದು ಉಲಾಯ್ ಪೋರೆ ಬಿಡ್ಪಾರ ರಜ ಗೊತ್ತುಜಿ ಅಂಚ ಎನ್ನ ಕ್ಲಾಸ್ ಅಲ್ಪ ಪೋರು ಇಲ್ಲೇ ಪೋತೆ ಆಗ ಒಂಚು ಕಾಲ್ ಮಲ್ತದು ಲೆತ್ತ ಈತ ಕಾವಿಡಿ ಇಪ್ಪಣೆ ನಾನು ಉಲಾಯ್ ಬರಪ್ಪ ಅಂದ್ರೆ ನಮ್ಮನ್ನು ಬರ್ರೆ ಇಜ್ಜಿ ಖಾಲಿ ಸ್ಟೂಡೆಂಟ್ಗಳು ಮಾತ್ರ ಬರಪ್ಪ ನೋಡಿಗೆ ದುಂಬುಡು ತೊಂದ ಮನೆ ಪೋಡಿಗೆ ಅವನುಂಡು ಮಲ್ಲ ನಾಯಿಗೆ ಒಳಗೆ ನಮ್ಮ ಬಿಡಲ್ಲ ಅವ್ನು ಬರಲಿ ಅವ್ನು ಬಂದ್ಮೇಲೆ ಹೋಗ ಅದರ ಪೋಡಿಗೆ ಒಂದುಂಡು ಮಸ್ತ್ ಜನ ಒಳ್ಳೆಯರು ದೇವರ ಎಂಚನೋ ದಾದನೋ ಬಂದು ಈಗಲೇ ಹೇಳ್ಬಾರ್ದಾಗಿತ್ತಾಯ್ತಾ ಈಗ ಅದರಿಂದ ಗೊತ್ತಾಗ್ತದೆ ನಿನಗೆ. ಸೊ ಹಿಂಗೆ ಅಲ್ಪ ರಿಜಿಸ್ಟ್ರೇಷನ್ ಅಲ್ಪದ ಅದು ವೀಡಿಯೋ ಮಲ್ಪರೆಗೆ ಆಯ್ತು ಅಲ್ಪ ಏತ್ತು ಫುಲ್ಲು ಪೋಡಿಗೆ ನೀವನಿಗೆಲ್ಲ ರೂಪುವರೆಗ್ಲ ಏನೋ ನೋಡ್ತೀನಿ ಕಳಪಡ್ತೀವಿ ಒಂದು ದಿನ ಆ ಒಂದು ರೀಸನ್ ಇದ್ದಾದ್ರೆ ಬಿತ್ತಬಹುದು ಯಾರು ಕೊಡ್ತೇ ಬೋದು ಬಗ್ಗೆ ಏನೋ ಒಂದು ಸೀನಿಯರ್ ಸಿಕ್ಕಿರ ಅವು ಮತ್ತೆ ನಿಮಗೆ ಪಕ್ಕ ಬರ್ತಾರೆ. ಸೊ ಇನ್ನೊಟ್ಟಿಗೆ ಎನ್ನ ಟೀ ಬಿಟ್ಟು ಇವ್ಲಿ ಅವೆನ್ನಮ್ಮ ಅವನಿಗೆ ಎನ್ನ BSW ತಗೊಳ್ಳು ಬೇರೆ ಮತ್ತೆ ಕೆಲವೇರು ನೆಟ್ ಕೆಲವೇರು ಎನ್ನ ಕ್ಲಾಸ್ ದಕ್ಕಲು ಬಕ್ ಅಕುಲ್ ಫ್ರೆಂಡ್ಸ್ ಅಕುಲು ವೆಸ್ಟ್ ಬೆಂಗಾಲ್ ಹಿಡ್ದು ಬೈದಿನ ಅಕುಲು. ಸೊ ಅಕುಲ್ ದುಂಬೆ ಬತ್ತಿ ನೆಡ್ದಿತ್ರ ಏನ್ ಬಕ್ಕ ಬತ್ತದ ಬಕ್ಕ ಅಕುಲ್ ಹೆಂಗೆ ಕೆಲವು ಪಂದು ಕೊರಿಯರು
ಬಗಸು ಅಕಲ್ಲೊಟ್ಟಿಗೆ ಒಂತೆ ಪಾತೆರ್ದು ದಾದಮ್ಮ ತಾಂಡು ಪಂದಕೇಂದು ಎಂಕುಲು ಅವೇ ಒಂಜಿ ಕ್ಯಾಶುವಲ್ ಆದ ಪಾತೆರೋ ಅನ್ಕುಲ್ದೆತ್ತ ಈತ್ ಮಾತ ಎಷ್ಟು ರೂಪಾಯಿಗೆ ಸಿಕ್ಕಿದಮ್ಮ 8 ರೂಪಾಯಿಗೆ 60 ಒಂಜಿ ಕ್ಯಾಂಟೀನ್ ಪೋಯ ಪಿರೊಂಜಿ ಕ್ಯಾಂಟೀನ್ ಉಂಡಿಗೆ ಸೊ ಪಿರೊಂಜಿ ಕ್ಯಾಂಟೀನ್ಗೆ ಬರ್ತದು ಮಾತ ಹಿಂದಿ ಪಾತ್ರ ಒಂದಿಲ್ಲ ಹಿಂದಿರ್ದು ಜಾಸ್ತಿ ಇಂಗ್ಲೀಷ್ ಜಾಸ್ತಿ ಹಿಂದಿ ಪಾತ್ರ ಒಂದಿಲ್ಲ ಪಣ ಬೇತೆ ಬೇತೆ ಸ್ಟೇಟ್ ನೆತ್ತ ಉಲಾಯ್ಡ್ ಮೂಜಿ ಕೌಂಟರ್ ಉಂಡು ಪಣ ಆವುಲು ಕ್ಯಾಂಟೀನ್ ಒಂಜೇ ಕೌಂಟರ್ ಇಪ್ಪುನು ಪಣ ಒಂಜೇ ಇಪ್ಪುದರ್ಡು ಮುಲ್ಪ ವೆರೈಟಿ 3 ಟೈಪ್ಸ್ ಆಫ್ ವೆರೈಟೀಸ್ ಇಡುತ್ತಂಡು ಮುಲ್ಪದ ಬ್ಯಾಕ್ಗ್ರೌಂಡ್ ಬೊಕ್ಕ ಮುಲ್ಪ ಇಪ್ಪುನ ಮಾದ ದಾದನ ಪ್ಲೇಸ್ ಮಾತ್ರ ಒಂಜಿ ಸೆಟ್ ಪನ್ಪಿನುಂಡು ಈವನ್ ಪಣ ಓದು ನಕುಲು ಎಜುಕೇಷನ್ ಗುಂಡತ ಮಾತ್ರ ಪಂತಿನ ಪ್ಲೇಸ್ ಉಂದು ಬೊಕ ಎಂಚಾತನ್ ಪಂಡ ನಮ್ಮ ಒಂಜಿ ಪ್ಲೇಸಿಗೆ ಪೋಯಾಡ ಪಿರೊಂಜಿ ಪ್ಲೇಸಿಗೆ ಬರ್ರೆ ಗೊತ್ತಪ್ಪುಜಿ ಏತ್ ಮಲ್ಲ ಕ್ಯಾಂಪಸ್ ಉಂದು ಮಲ್ಲ ಯೂನಿವರ್ಸಿಟಿ ಎಂಕೆ ಹೊರ ಕಾಂಡು ಯಾಮೂಲ್ ಬತ್ತದು ಎಂಚ ಇಪ್ಪೆ ಅನ್ಪದು ತೂಕ ದಾದಾಪುಡು ತೂನಾಗ ಫೀಲ್ ಆಪುಂಡು ಮುಲ್ಪ ಪೋಪಿನೇ ಪೊರ್ಚಿನ್ ಬಂದದ್ದು ಬಟ್ ಕುಡ್ಲ ನೆನ್ನನಾಗ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಲ್ಲ ಪುಚ್ಚೆ ಮಾತೇನೆನ್ನ ಬೇಜಾರಾಪುಂಡು ಇಂಕೊಂಜಿ ಸೀನಿಯರ್ ಗುರ್ತಾಯರು ಎನ್ನ ಪಂಡ ಎನ್ನ ರೂಮ್ಮೇಟ್ ಇಂಕ್ ರೂಮ್ಲ ಕೊರಿಯರು ರೂಮ್ದು ಓಪನ್ ಮಲ್ತು ತೂನಾಗ ಹೇರು ಸೀನಿಯರ್ ಉಳ್ಳೇರು ಯಾರು MA ಇನ್ ಎಜುಕೇಷನ್ ಇಪ್ಪನು ಎನ್ನ MA ಇನ್ ಡೆವಲಪ್ಮೆಂಟ್ ಇತ್ತೀನಿ ಸೊ ಇಂಚನ ಒಂಚು ಅಡ್ಜಸ್ಟ್ ಆಪಿನಿ ಯಾನೆಂತೂ ಲಗೇಜ್ ಕಂದಿಜ್ಜಾಂಡೆ ನಾನು ಕಂದಿನೆಲ್ಲ ಅಮ್ಮನ ಉಲ್ದಿದ್ದು ಬೈದ ಸೊ ನಾನು ಎಲ್ಲಂಜಿ ಬಂದಾಗ ಇವಾಗ ಸ್ಟಾರ್ಟಿಂಗ್ ಹೆಂಗೆ ಕೂಲ ಇಪ್ಪೋನ ವೀಡಿಯೋ ಮಲ್ಪರೆಗ್ಲ ಆಯ್ಜಿದೆ ಪಂಡ ಯಾನ್ ಫುಲ್ ಟೆನ್ಷನ್ ಇತ್ತೆ ನಾ ಕ್ಲಾಸ್ದಾಗ ಕುಲಿತ್ತೇರು ಹಾಯ್ ಒಂದೊಂಜಿ ಬಂದು ಕೊರೊಂದು ಬಿಕಾಸ್ ಎಂಚಾತನ್ ಪಂಡ ಎಂಕುಲು ಎಂಟರ್ ಆನಾಗನೆ ಮಾತ ಎಂಕ್ಲೆ ಫುಡ್ ಆವಡು ಬೊಕ ಆಕುಲು ಕಾಸು ಫುಡ್ಡುಗು ಕೊರ್ಪಿನೈತ ಮತ್ತು ಎತ್ತಿನ ಮಾತು ಅವು ಮತ್ತು ಪ್ರೊಸೀಜರ್ ಆಂಡು ರೂಮ್ ದಾಂಡು ಬೊಕ ರಿಜಿಸ್ಟ್ರೇಷನ್ ಆಂಡು ನಾನು ಐತೆ ಒಂಜಿ ತಂಬುದ ಮಲ್ಪರೆಂಡು ಸಾರಿ ಫಾರ್ ದ ಕ್ಲಾರಿಟಿ ಸೊ ಮುಲ್ಪದ ಒಂದು ಎನ್ವಿರಾನ್ಮೆಂಟ್ ತೂನಾಗ ಇಂಕು ಎಂಚ ಒಂದಿನ ಪಂಡ ಮೂಲೆ ಪುಗ ಬಂದು ಫೀಲ್ ಆಪ್ ಯಾನೊಂಜಿ ನಮ್ಮಲ್ಲೇ ತುಂಬ ಇದೆ ಹರಗಿ ಒಂದೇನು ಮದ ತೂದು ಫುಲ್ ಆರ್ಲ ಬಂದ್ಪೇರು ಮೂಲೆ ಇಪ್ಪುಗಂತ ಟೋ ಉಂದಿಪ್ಪುನಕ್ಲೆಗ್ಲ ಮುಲ್ಪ ತೂನಾಗ ಒಂಜಿ ಎಂಚ ಪಂಡ ಮೂಲೆ ಇಪ್ಪುಗ ಸೆಟ್ ಎನ್ವಿರಾನ್ಮೆಂಟ್ ಮಾತ್ರ ಸೆಟ್ ಉಂಡು ಸೂಪರ್ ನಮ್ಮ ಬಸದು ಓದರ ಅಂತ ಕುಲ್ಲಾಂಡ ಬಕೊಂಜಿದಾದ ಪಂಡ ಎಂಕ್ ಫ್ಲೋರ್ ತಿಕ್ಕದಿನಿ ಎತ್ತು ಅವು ಏತು ಮಲ್ಲ ಫ್ಲೋರ್ ಯಾನಿಕ್ಲೆ ಹೆಂಗಲ್ಲ ಹಾಸ್ಟೆಲ್ದ ಬಿಲ್ಡಿಂಗ್ ತೋಜಾವ ಐ ಥಿಂಕ್ 26th ಫ್ಲೋರ್ ತಿಕ್ಕದುಂಡು 26th ಫ್ಲೋರ್ ಸ್ಟಡಿ ಪ್ರೆಷರ್ ಉಂಡು ಅವು ಒತ್ತೊನ್ವೆ ಸ್ಟಡಿ ಪ್ರೆಷರ್ನು ಹೇರು ಆಲ್ಮೋಸ್ಟ್ ಮಾತ ಕಾಲೇಜಿಗೆ ಲೈಕ್ ನೋಡೆ ಸ್ಟಡಿ ಪ್ರೆಷರ್ ಇಪ್ಪುನೇನು ಅಡ್ಜಸ್ಟ್ ಮಲ್ತೊಂದು ಗುಂಡಾಗೆ ಇಂಕ ಸೀನಿಯರ್ ಪನ್ಲಾಕ ಫುಲ್ ಎನ್ವಿರಾನ್ಮೆಂಟ್ ಅವಡು ಬೊಕ ನಮಕ್ ಎಂಜಾಯ್ ಮಲ್ಪರೆಗೆ ಅವಡು ಸ್ಯಾಟರ್ಡೆ ಸಂಡೇ ದೈ ಪೋಪಿನ ಅವಡು ಫುಲ್ ಬೊಕ ಮುಲ್ಪ ಐನಾತ್ ಪ್ರೋಗ್ರಾಮ್ಸ್ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಒಂದು ಇಪ್ಪುನಿಗೆ ಅಂಚ ಮತ್ತು ಇಪ್ಪುನಾಗ ಎಂಗ್ಲಿಗೆ ಕೊಂಚ ಖುಷಿ ಆಯ್ತಾ ಏದು ಸ್ಟಡಿ ಪ್ರೆಷರ್ ಇತ್ತುನಲ್ಲ ಇಂಚ ಇಪ್ಪುಡು ಕಾಲೇಜಿಡು ಬಟ್ ಐನಾತ್ ಕಲ್ಚರಲ್ ಪ್ರೋಗ್ರಾಮ್ಸ್ ಮತ್ತು ಆ್ಯಕ್ಟಿವಿಟೀಸ್ ಮತ್ತು ಒಂದು ಇಪ್ಪನ ಏರು ತಾನೆ ಒಂದೆ ಕುಲ್ವೇರು ಏರು ತಾನೆ ಇಪ್ಪಂದೆ ಕುಲ್ವೇರು ಬಟ್ ಏತಾನಲ್ಲ ಯಾನ ಕುಡ್ಲನ್ ಮಿಸ್ ಮಲ್ಪೆ ಕುಡ್ಲದ ಫ್ರೆಂಡ್ನಾಗ್ಲಿನ ಮಿಸ್ ಮಲ್ಪೆ ಇವನ್ ಕುಡ್ಲದ ಇಂಕ ಒಂಜಿ ತುಳು ಪಾತೆರ್ನಗಳು ತಿಕ್ಕಿಜೇರು ಕನ್ನಡ ಸಮೇತ ಪಾತೆರ್ನಗಳು ತಿಕ್ಕಿಯರು ತುಳು ಪಾತೆರ್ನಗಳು ತಿಕ್ಕಿಜೇರು ಖಾಲಿ ಹಿಂದಿ ಇಂಗ್ಲೀಷ್ ಸೊ ಅಂತೂ ಮಾತಾದು ರಿಜಿಸ್ಟ್ರೇಷನ್ ಆಂಡ್ ಅವು ಪಂಡ ಅವು ಕೊರ್ರೆತ್ತನ ಅವ್ವಾದು ಬಕ್ಕ ಇಂಕುಲು ಉಂತೋಡಾಪ್ ನನ್ನ ಪಂಡೇರು 17ಗೆ ಸೊ ಇಂಕ್ಲೆಗೆ 18ಗೆ ಎಕ್ಸಾಮ್ ಇಪ್ಪು ನಡೆದ ಹತ್ರ ಈತು ಮತ್ತು ಅದು ಪೋಂದ್ರೆ ಸೊ എന്നോട് ಕೊಂಚ ಹೊಸ ಫ್ರೆಂಡ್ ಬಾ ಕಂಪೇರ್ ಮಲ್ತನ ಕ್ಯಾಂಟೀನ್ ದಕುಲ್ ಮಸ್ತ್ ಕ್ಲೋಸ್ ಆಯ್ಯಾರ ಪಣ ಮಸ್ತ್ ಶೋ ಕುಡ್ ಪಾತೇರ್ದು ಅಕ್ಲೆ ನಮ್ಮ ಪಾತೇರಿ ಪೆಟ್ಟಿಗೆನೆ ಗೊತ್ತಾಪುಂಡು ಅಕ್ಲು ಕೆಂಡೇರು ಮಂಗ್ಳೂರ್ದ ಕುಲ ನಿಕ್ಕುಲು ನೀವೇನು ಅಲ್ಪ ತಂಬದಡೆ ಪೋದೆತ್ತ ಅಲ್ಪಲ ಕೊರ್ರೆಗ ರಿಜಿಸ್ಟರ್ ಮಲ್ಪರೆತ್ತನ ಅಲ್ಪ ರಿಜಿಸ್ಟ್ರೇಷನ್ ಅಲ್ಪಲ ಕೆಂಡೇರು ಪಣ ಎಂತ ಮಂಗ್ಳೂರ್ನವಳ ನೀನು ಅನ್ಪಂದದು ಸೊ ಅವ್ ಮತ್ತು ಅವು ಮತ್ತು ಒಂಚು ಕೇನಾಗ ಒಂಚು ಖುಷಿ ಆಪಣ ಹೋಗಲ್ ಕೇನ್ ಬೇರೆ ತಾನು ಮಂಗ್ಳೂರ್ದಾಗ ಕೂಡ ಬಂದದ್ದು ಆಂಡು ಮಾತಾಂಡು ಕಾಲೇಜಿಗೆ ಒಂಜಿ ಬಾಯ್ ಬಂದದ್ದು ಪೋಪೇನೆ ಬಟ್ 29ಗೆ ಬರೋಡು ಪಿರಾ ಅದು ಮಲ್ಪನು ಹಿತ್ತೆ ಪೋಡತ್ತ ಪೋಪಿನಂಚ
ಹೆಂಗೆ ನೆಟ್ ಒಂದು ಇಷ್ಟ ಆಯ್ನಿ ಲೈಕ್ ಒಂದೊಂದು ಪ್ಲೇಸ್ಗಳು ಒಂದೊಂದು ಪುದರ್ದಿತ್ತೀರು ಕಾವೇರಿ ಪಂಪೋಹಾರ್ ಕಾವೇರಿ ಸಂಗಮ ಮೈಸೂರು ಅಶೋಕ ಸೊ ಮೈಸೂರು ಪಣ ಇಂಚ ಬೊಕ ಅಲ್ಪ ಒಂಚಿದಿತ್ತೇರು ಕಾವೇರಿ ಲೈಕ್ ಒಂಜೊಂಜಿ ಬಿಲ್ಡಿಂಗ್ಲ ಒಂಜೊಂಜಿ ಪ್ಲೇಸ್ ದೀತೇರು ಅಕುಲು ಒಂಜೊಂಜಿ ಕೋಡಿಗ್ಲ ಮಾತಾದು ಇತ್ತೆ ಈಗಲೂ ಮೆಟ್ರೋ ಕಡೆ ಬೈದ ಟಯರ್ಡ್ ಆಯ್ತು ಮಾರೆ ಹಬ್ಬ ಒಂಜಿ ಎನ್ಮ ಗಂಟೆಗೆ ಈಗಲೂ ಇಲ್ಲ ಪುಟ್ಟ ಯಾನ ಅಮ್ಮಲ ಕಾಲೇಜ್ ಸುತ್ತುದೇಗಿವೆ ಬಚ್ಚದ್ಕೊಂಡು ಅವ್ರದ್ದು ಇತ್ತೆ ಟ್ರಾಫಿಕ್ ಬ್ಯಾಂಗ್ಳೂರ್ ಪನಿ ನಮ್ಮ ಬ್ಯಾಗ್ ಹಾಂ ಬ್ಯಾಗ್ ಪಡಂ போதில்ல ரெங்காந்து சத்தே காதபன தாளா வந்துச்சு vlog மல்புனா తీసి ತಪ್ಪ ದೇವಣ vlog ದ ಎಂಡ್ ಪಾರ್ಟ್ ಇಪ್ಪಣ ಅಂತ ಅವೇ ಮೋಸ್ಟ್ ಡಿಫಿಕಲ್ಟ್ ಪಾರ್ಟ್ ಅಯ್ಯೋ ದೇವರೇ ಅಂತೂ ಇಡೀ ಸುತ್ತದ ಲಾಸ್ಟಿಗೆ ನಮ್ಮ ಪಯಣ ಇಲ್ಲದ ಕಡೆಗೆ ಓಕೆ ಫೈನಲಿ ಎಂಕುಲಿಲ್ಲ ರೀಚ್ ಆಯ ಒಂಜಿ ಕಾಂಡೆ ಪೋತ 8 ಗಂಟೆಗೆ ವರ್ಂಬರೆ ಸುಮಾರು ಪೋತ ಇತ್ತೆ ಎನ್ಮ ಗಂಟೆಗೆ ಕಾಲೇಜಡೆ ಏತು 4:30 ಮುಟಾಂಡು ಅಲ್ತಿರ್ದು ಬೊಕ ಟ್ರಾಫಿಕ್ ಪತ್ತೊಂದು ಅಲ್ತಿರ್ದು ಒಂಜಿ ಬಸ್ ಸ್ಟ್ಯಾಂಡ್ ಬರ್ತದೆ ಅಲ್ತಿದ್ದು ಮೆಟ್ರೋಡ್ ಬರ್ತದೆ ಅಲ್ತಿದ್ದು ಪಿರೋಂಜಿ ಬಸ್ ಇಟ್ಟು ಬರ್ತದೆ ಅವು ಮತ್ತು ಆಪನ ಬೆಲೆ ಆಗ್ತದೆ ಬಗದಾದ ಗೊತ್ತುನಾ ನಮ್ಮ ಒವ್ವೇ ವೀಡಿಯೋ ಮಲ್ಪಡು ಬ್ಲಾಗ್ಸ್ ಮಲ್ಪಡು ಅಥವಾ ಒವ್ವೇ ಅವಡ ಆಯ್ತಾ ಎಂಡ್ ಪಾರ್ಟ್ ಉಂಡಂತ ಅವೇ ತಾತು ಬಂಗ ಊಲ ಇಜ್ಜಿದ ಬಣ ಅಲ್ತಿರ್ದು ಮತ್ತು ಅದು ನಮ್ಮ ಟಯರ್ಡ್ ಅದು ಬತ್ತಿಪ್ಪ ಮೂಲ್ ಬತ್ತದು ಒಂದು ಓಕೆ ನಾನಲ್ಲ ಒಂಜಿ ಪಾರ್ಟ್ ಮಲ್ಪರುಂಡು ಎಂಡ್ ಪಾರ್ಟ್ ಮಲ್ಪರುಂಡು ಅಂತ ಬಂದಿದೆ ಅಮ್ಮ ಅವೇನೇ ಬರೋದಿಲ್ಲೇರಿ ಬದು ಪೋ ಕೈಕರ್ ಮೋನೆ ತೆಕ್ಕ ಬಕ್ಕೆ ಎನ್ನ ದೊಡ್ಡ ಬರ್ಪೇವ್ರು ಪಂಡೇರು ಸೊ ಆರು ಬರ್ನಾಗ ಹಿಂಗೆ ವೀಡಿಯೋ ಮಲ್ಪರು ಸರಿ ಅಪ್ಪಚಾ ಅಂಚ ಆರು ಬರೋದು ಒಂಜಿ ಪಣ ಎಂಡ್ ಪಾಡು ಒಂಜಿ ಮಲ್ತು ಬುಡ್ಕ ಅಂತ ಬಂದದ್ದು ಆ್ಯಂಡ್ ಸೊ ಇನ್ನಿತ್ತ ವ್ಲಾಗ್ ಏರೆಗ್ಲ ಇಷ್ಟ ಆದಿತ್ತುಂಡ ಮಾತಾಡ್ಲಿಲ್ಲ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬದಿಟ್ ಒಂಜಿ ಬೆಲ್ ಐಕಾನ್ ಉಂಡು ಸೊ ಅವೆನ್ ಕ್ಲಿಕ್ ಮಲ್ಪಲೆ ಅಪ್ಪಗ ನಿಕ್ಲೆಗ್ ಎನ್ನ ಮಾತಾ ವೀಡಿಯೋಸ್ಲ ನೋಟಿಫಿಕೇಶನ್ ಬರ್ಪುಂಡು ಯಾನು ಒವ್ವೇ ವೀಡಿಯೋಸ್ ಪಾಂಡಲ ಸೊ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಥ್ಯಾಂಕ್ ಯು.